ಹಾಯ್ ಫ್ರೆಂಡ್ಸ್ ಎಂಚಲರ್ ಮಾತೆರ್ಲ ಸೌಖ್ಯ ಅಂದೆನ್ವೆ ನಿಕುಲು ತೂಂದಿಪ್ಪರು ಯಾನ್ ಬಸಳೆದ ಇರೆಟ್ ದಾದ ಮಂತೊಂದುಲ್ಲೆ ಪಂದ್ ಇನ್ನೊಂಜಿ ಸ್ಪೆಷಲ್ ತಿಂಡಿ ಮನ್ಪುಗ ಅಂದಿಯನದೆ ಬಸಳೆದ ಇರೆಟ್ ತುಲೆ ಮಸ್ತ್ ಮಲ್ಲ ಮಲ್ಲ ಇರೆ ನಿಕ್ಲೆಗ್ಲ ಇತ್ತಿತ್ತು ಮಲ್ಲ ಇರೆ ತಿಕ್ಕಂಡ ಅವರ ಟ್ರೈ ಮನ್ಪುಲೆ ಬಸಳೆದ ಅಡ್ಡೆ ಮಸ್ತ್ ಶೋಕ್ ಆಪುಂಡು ಎಂಚ ಮನ್ಪೆನಿ ತೂಕ ನೆಕ್ ನಮ ಬೊಲಂತರಿನ್ ನೀರುಡು ಪಾಡ್ದಿಯೋಡು ಅರ್ಧ ಗಂಟೆ ನೆನ್ನೆಲ ಬೊಕ್ಕ ಒಂತೆನ್ ಉಪ್ಪು ಗೆತ್ತನೋಡು ನಮ್ಮ ಉನ್ಪಿನ ಉಪ್ಪು ಅಯ್ನ್ ಕಡೆಯೋಡು ತೂಲೆ ಕಡೆದಾಂಡ್ ಮಸ್ತ್ ಗಟ್ಟಿ ಕಡೆಯೋಡು ಮಸ್ತ್ ತೆಲ್ಪು ಮನ್ಪೊಚ್ಚಿ ಐಕೊಂತೆ ಉಪ್ಪು ಪಾಡ್ಲೆ ರುಚಿಗ್ ತಕ್ಕ ಬೊಕ್ಕ ಎನ್ನಮ ಒಂಜೊಂಜೆ ಇರೆತ್ತ ಮಿತ್ತ್ ಅಲ್ಲ ಇಂಚ ಪಾಡೋಡು ಒಂಜೊಂಜೆ ಇರೆತ್ತ ಮಿತ್ತ್ ಒಂತೆ ಬಂದನ್ ತೆಲ್ಪು ಮಂತುದು ಸ್ಪ್ರೆಡ್ ಮಂತ್ ಪಾಡ್ದ್ ಬೊಕ್ಕ ಎನ್ನಮ ಇಂಚ ಮಡ್ತ್ ದಿಯೋಡು ಅಂಚನೆ ಮಾತ ಇರೆಕ್ಕಲ ಬಂದನ್ ಪತ್ತದ್ ಮಡ್ತ್ ದೀಕ ಮಾತ ಇರೆಕ್ಕಲ ಬಂದನ್ ಪತ್ತದ ಆಯ್ಬೊಕ್ಕ ಐನ್ ನಮ ಇಡ್ಲಿ ಬೇಯ್ಪವುನ ತೊಂದುರುಂಡತೆ ಐಟ್ ನಮ ಬೇಯರ್ದಿಯೋಡು ರಪ್ಪ ಬೇಯ್ಪುಂಡು ಒಂಜಿ 5 ನಿಮಿಷ ಬೇಯರ್ದಿಂಡ ಯಾವು ಬೊಕ್ಕ ಐಕ್ ನಮ್ಮ ಮಸಾಲೆಗ್ ಒಂತೆ ಮುಂಚಿ ಬೊಕೊಂತೆ ಸಂಬರ ಬೊಕೊಂತೆ ಜೀರ್ದರಿ ಬೊಕ್ಕ ಬೆಳ್ಳುಳ್ಳಿಲ ಈರುಳ್ಳಿಲ ಬೊಕೊಂಚೂರು ಪುಳಿ ಬೊಕ್ಕ ಚೂರು ಸಾಸಿವೆ ನೆನ್ನ ಈತೈನ್ ಒಂಜಿ ಗಡಿ ತಾರಾಯಿ ಪಾಡ್ದ್ ಕಡೆದ್ ಕನೋಡು ತೂಲೆ ಕಡೆಯನ್ ಐನ್ ನಮ ಒಂಜಿ ನೆಟ್ಟ್ ಪಾಡ್ದ್ ಕೊದ್ಯರ್ದಿನಗ ಒಂತೆ ಉಪ್ಪು ಪಾಡ್ಲೆ ತೂಲೆ ಅಡ್ಡೆ ಬೇಯ್ತುಂಡು ರಪ್ಪ ಬೇಯ್ಪುಂಡು ಉಂದೆನ್ ಅವು ಅರೆಪು ಕಡೆದ್ ನಮ ಕೊದ್ಯರ್ದಿತ್ತತೆ ಐಕ್ ಪಾಂಡಾಂಡ್ ಆತೆ ಸಿಂಪಲ್ ಅಡ್ಡೆ ಶೋಕ್ ಆಪುಂಡು ತೂಲೆ ಅವು ಕೊದ್ದಿಂಡ್ ಅರೆಪು ಐಕೆ ಯಾನ್ ಪಾಡ್ಯೆ ತೂಲೆ ಬಸಳೆದ ಅಡ್ಡೆ ರೆಡಿ ಆಂಡ್ ಮಸ್ತ್ ಶೋಕ್ ಆಪುಂಡು ನಿಕುಲರ ಟ್ರೈ ಮನ್ಪುಲೆ ಯಾನ್ ಈ ವಿಡಿಯೋನ ಇಡೆಗೆ ಎಂಡ್ ಮನ್ಪುವೆ ನಿಕ್ಲೆಗ್ ಇಷ್ಟ ಆವೊಂದೆನ್ವೆ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಥ್ಯಾಂಕ್ ಯು ಬಾಯ್ ಟೇಕ್ ಕೇರ್.